ಇವಡು ಬರ್ತ್ಡೇಗೆ ಎಂಕ್ಲೆ ಗೊತ್ತುಂಡು ಬರ್ತ್ಡೇಗೆ ದೆತ್ತನಂಚಿನ ಅಪ್ಪೆ ಮಾಡ ಬೋಡಾಯ್ನಾತು ಉಂಡ ಖಂಡಿತವಾದಲ್ಲ ಮಲ್ಪುಣ ಸ್ವಸಹಾಯ ಗುಂಪುಡು ಲೋನ್ ಮಲ್ತದಲ್ಲ ಕೂಜಲ್ ಸ್ಟ್ರೈಟ್ ನಿಂಗೆ ದಾಯ ಮಲ್ಪಾವಡು ಅಗತ್ಯ ಉಂಡ ಅಪ್ಪ ನಿಖಲ ಆರ್ಥಿಕ ಪರಿಸ್ಥಿತಿ ಎಡ್ಡ ಇಜ್ಜಿಂದಾಂಡ ಎಂಕ ಸಾವಿರ ಗಟ್ಟಲದ ಡ್ರೆಸ್ ದೆತ್ತು ಕೊರ್ಪಣೆ ಒಡ್ಚಿ ಕೈತಲದ ಹೂವಾಂಡ ನಮ್ಮ ಧರ್ಮದ ಧಾರ್ಮಿಕ ಕೇಂದ್ರಕ್ಕೆ ಹೋದು ಒಂಜಿ ಸೇವೆ ಮಲ್ತದ ಬರ್ಕ ಯಾವೊಂದು ನಮ್ಮ ಜೋಕಲ್ನ ಬಾಯಿಡ್ದು ಏಪ ಬತ್ತುಂಡು ಆನಿಯ ಜೋಕಲ್ನ ಬದುಕಬ ಅಪ್ಪೆ ಅಮ್ಮನ್ಲ ಬದುಕಬ ಎಂಗ್ಲೆ ಗೊತ್ತುಂಡು ಬರ್ತ್ಡೇಗೆ ದೆತ್ತಿನ ಡ್ರೆಸ್ ಹೆಚ್ಚು ಸಮಯ ಪಾಡಿರಲ್ಲ ಪೂಜಿ ಪಾಡ್ನಾನಿ ಬರ್ಕತ್ತ ನಡಪೇರಲ್ಲ ಪೂಜಿ ಬರ್ತ್ಡೇಗೆ ದೆತ್ತಿನ ಡ್ರೆಸ್ ಏ ಸಮಯ ಪಾಡ್ರಾಪು ಪಾಡ್ನಾನಿ ಬರ್ಕತ್ತ ನಡಪೇರಾಪುಂಡ ಅಜ್ಜಿಂದೆ ಈ ಹೊರ ಕಾಣಿಕೆದ ಮೆರವಣಿಗೆ ಹೋಗ್ಲಕ್ಕ ಭಜಕ್ರೆ ವೆಜ್ಜರ್ನೇ 4 ಜನ ಪಿರವಡು ಅದಕ್ಕೋಸ್ಕರ ಆ ಅಪ್ಪೆ ಅಮ್ಮನ ಒಂತೆ ಬಂಗೋನ್ಲ ನಮ್ಮ ಅರ್ಥ ಮಲ್ತು ಐಕ್ ಇನಿದಾನೆ ಆತನದು ಬಂಡ ಕೇವಲ ಜಣ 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 ಹಣ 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 ರಡ್ಡಿ ನಮ್ಮಡ ಜಣ ಜಣ ಹಣ ಬಣ್ಣಗಲ ನಮ್ಮ ಮೂಲ ಏಪಲ ಮರಪೆರಬಲ್ಲಿ ನಮ್ಮ ಸಂಸ್ಕೃತಿ ಏಪರ ಮರಪೆರಬಲ್ಲಿ ನಮ್ಮ ಕಲ್ತನ ಶಾಲೆನ ಮರಪೆರಬಲ್ಲಿ ನಮ್ಮ ಬಡತನ ಏಣಿನ ಮರಪೆರಬಲ್ಲಿ ಐಕವೇ ವೆಹಿಕಲ್ಡ್ ಏತೇ ಫಾಸ್ಟ್ ಫಾರ್ವರ್ಡ್ ರಡ್ ಮಿರರ್ ಬೋರ್ಡ್ ಹಾಕ್ಲಿಕ್ಕೆ ಡ್ರೈವರ್ನಾಕ್ಲಿ ಲೇಪಣ್ಣದಂಡ ಪಿರವುದು ಓಡೋಂತೆ ಪಿರವುದು ಅಂದೆ ದುಂಬು ಬೋಂಡ ಒಂಜೆ ಕೊಂಜೆ ಆಕ್ಸಿಡೆಂಟ್ ಆಪುಡು ಬೊಲ್ಪುಗು ಪುಟ್ಟದು ಬೈಯಾಡು ಸೈಪುಣಂಚಿನ ಒಂಜಿ ಪೂಕಾಂಡಲ ಕಮ್ಮೆನಂಡು 52,000 ರೂಪಾಯಿದ ಪವನ್ ಬಂಗಾರ್ಗೆ ಕಮ್ಮೆನಜ್ಜಿ ನೆಕ್ಕು ಪೊಂಜನಕಲು ತಾಟಿ ಬುಟ್ಟುಣ್ಣೆಜ್ಜಿರು ಅಕ್ಲೆಗೆ ಡೌಟು ಎಲ್ಲ ವಿನಿ ಕೇಂಡೇರ್ಂಡ ತುಕ ಕಮ್ಮೆನಜ್ಜಿ ಅಂದನ ಕೊರು ಏನ ಕಮ್ಮೆಣ ಇತ್ತನ 11 ರೂಪಾಯಿ ಮಲ್ಲಿಗೆ ಶಂಕರಪುರ ಮಲ್ಲಿಗೆ 11 ರೂಪಾಯಿ ಬೋರ್ಡು ಬಂಗಾರು ಬಂಗಾರು ಮಲ್ಪಾವಣಕ ಪ್ರತಿಯೊರಿಲ್ಲ ಪಣ್ಪುಣೆ ಆಪತ್ಕಾಲಾಗಿಪ್ಪಾಡು ಪಂಡ ಕಂಡನೆ ಗುಸಾರಿಜ್ಜಿಂಡ ಐನು ಸೊಸೈಟಿ ಹಿಡಿದು ಇದು ಆ ಕಾಸು ಡೈರೆಕ್ಟ್ ಡಿಸ್ಚಾರ್ಜ್ ಮಲ್ತದು ಬರ್ತದು ಪ್ರತಿ ಮಾತ್ರೆ ಕೊರ್ನಾಗಲ್ಲ ಬಂಗಾರ ಪೂರ ಬ್ಯಾಂಕುಡು ಜನ್ಮ ಗುಸಾರ ಪೂಜಾರಿ ಜೋರೇ ಆಪುಂಡು BP ಪಿರ ಅಡ್ಮಿಟ್ ಮಲ್ತದು ಪಿರ ಕೆಬಿತ್ತೆಂದು ಇದು ಪಿರ ಡಿಸ್ಚಾರ್ಜ್ ಮಲ್ತೊಂದು ಬರ್ತದೆ ಕೆಬಿಟ್ಟದ ಬಂಗಾರ ಪೂರ ಬ್ಯಾಂಕುಡು ಪಂಡ ಅವು ಆಪತ್ಕಾಲದ ಬಂಗಾರ ಅತ್ತವು ಪೋಕಾಲದ ಬಂಗಾರ ಕಂಡನ್ ಲಜ್ಜಿ ಬಂಗಾರ ಲಜ್ಜಿ ಅರೆಗೆ ಕಂಪ್ಲೀಟ್ ಹುಷಾರಾದ ಆಜಿ ತಿಂಗಳೊಡ್ದು ಬೊಕ್ಕ ಪನೋಡು ಬಂಗಾರು ಈರೇಯನ್ನ ಬಂಗಾರು ಅಂಡ ಈರು ಮಲ್ಪಾಯಿನ ಬಂಗಾರು ಬ್ಯಾಂಕುಡುಂಡತ್ತ ಬಂಗಾರು